ಹಲೋ ನಮಸ್ಕಾರ ಮಾತಾರೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ವೀಡಿಯೋ ತಂದಿತ್ತಾರೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮೇನ್ ರೋಡ್ದ ನಡುಟು ಬೈಕ್ ಅಂತ ವೀಡಿಯೋ ಮಲ್ತೊಂದುಲ್ಲ ಏನೊಂದು ಪಾರು ಒಂದು ರೋಡ್ ಆತ ನಮ್ಮ ಇಲ್ಲಲ್ಪನೆ. ಓಕೆ ಇಂಥ ವೀಡಿಯೋದ ರೀಸನ್ ಏನ ಬಂದಾಗ ಇಂಕ ರೀಸೆಂಟ್ ಅದು ಗೊತ್ತಾಂಡ ಎನ್ನ ವೀಡಿಯೋನು ಮಲ್ಲ ಕಲೆಟ್ ಜಾಸ್ತಿ ಒಂಜಿ ಕಿನ್ನ ಜೋಕುಲು ಮಾತ ಜಾಸ್ತಿ ತೂಪೆರಂದು ಬಾರಿ ಖುಷಿತ ವಿಷಯ ಯೂಸ್ ಆಗಿದೆ ಬಣ್ಣ ಅಂತ ಇಂಥ ವೀಡಿಯೋ ಮಲ್ಪರ ತಿನ್ ಬಂದಾಗ ನಿಕುಲು ಮೂಲು ತೂವೊಲಿ ಉಂದು ಗುಜ್ಜೆದ ಬೋಲೆ ಪನ್ಪೆರ್. ಓಕೆ ಜಾಕ್ ಫ್ರೂಟ್ ಸೀಡ್ ಪನ್ಪೆರ್ ಏನಲ ಆಪುಂಡು. ಓಕೆ ಉಂದು ಏನಕ್ಕೆ ಪತೊಂದು ಬಂದು ಓಕೆ ಉಂದು ಏನಕ್ಕೆ ಪನ್ನಗ ನೇನು ದಾಲ ಯೂಸ್ ಇಜ್ಜಿ ಉಂದೆನ್ ಏನ್ ಮಲ್ಪೊಡು ಪನ್ನ ಇಂಚ ನಮ್ಮ ರೋಡ್ ಸೈಡ್ ಉಪ್ಪುನಗ ದಗದು ಬುಡೊಡು. ಓಕೆ ಅವ್ಲು ಬೂರುಂಡವು ಇಂಚ ಉಂದು ಉಪ್ಪುಂಡು ಉಂದು ಸೈಡ್ ದಗದು ಬುಡೊಡು ಒಂಜಿ ಪತ್ತು ಇಂಚ ದಕ್ಕಿನೆಟ್ ಒಂಜಿ ಪತ್ತು ದಕ್ಕಿನೆಟ್ ಒಂಜಿ ರಡ್ಡ್ ಗಿಡ ಆಂಡಲ ನಮ್ಮ ಸೈಡ್ ಹಿಡ್ದು ಒಂಜಿ ಏನನ್ನ ಒಂಜಿ ನೇಚರ್ ಗಿಫ್ಟ್ ಕೊರ್ನಿ ಅಂಚ ಆತೆ ಬೊಕ್ಕ ದಾಲ ಇಜ್ಜಿ. ನಮ್ಮ ಸೈಡ್ ಹಿಡ್ದು ಒಂಜಿ ನೇಚರ್ ಏನಂಡಲ ತಿಕಿನಂಚ ಆಪುಂಡು ಇಂಚ ರನ್ನಿಂಗ್ ಪೋನಗ ಅಂಚಿ ಇಂಚಿ ದಕ್ಕಿಯಾಡಾಂಡ್ ಆಂಡ ಆಪುಂಡು ಆಯ್ಜಿಂಡ ಪೋಪುಂಡು ಏನನ್ಪೆರ್ ಹೋದರೆ ಮೊಳಕೆ ಆದರೆ ಮರವಾದಿಂದ ಅಂಚ. ಓಕೆ ಮಲ್ಲಕಲೆಗ್ ಮಲ್ಲಕುಲ್ಲ ಮಲ್ಪರೆ ಬಲ್ಲಿಂದಾಲೆ ಜಾನಲ್ ಮಲ್ಲ ಅದ ಕಿಂಜ ಬಾಲೆ ಅತ್ತು ಅಂಡ ಜೋಕುಲು ಮಾತ ಜವನೆರ್ ಮಾತ ಆಯ್ನ ಅತ್ತಂದೇನು ಫಾಲೋ ಮಲ್ಪುವರಂದೇಂದೆ ಫಾಲೋ ಮಲ್ಪುಲೆ. ಯಾನ್ ರನ್ನಿಂಗ್ ವೀಡಿಯೋ ಮಲ್ಪುಜಿ ಇಂದೇನು ಮಾತ ಸೈಡ್ ಸೈಡ್ ತಗೊಂಬೋಂಡ ಅತಿ. ಬೊಕ ಜಾಸ್ತಿ ಇಲ್ಲು ಮಾತ ಇತ್ತಿನಲ್ಪ ದಕ್ಕರೆ ಬೋಚಿ ಇಲ್ಲು ಇತ್ತಿನಲ್ಪ ಪಂಡ ಮನುಷ್ಯರು ಇತ್ತಿನಲ್ಪ ಹಾಳು ಮಲ್ಪುವೆರ್ ಆಯ್ನ ಇಂಚ ಮಾತ ಏರಿಯಾ ಇತ್ತಿನಲ್ಪನೆ ದಕ್ಕಲೆ ಪಂಡ ಇಲ್ಲು ಮಾತ ಒಂತೆ ಕಮ್ಮಿ ಇತ್ತಿನಲ್ಪ ನೀರ್ದ ಸೋರ್ಸ್ ಇತ್ತಿನಲ್ಪ ಮಾತ ಅದಾಗ ಯೂಸಸ್ ಜಾಸ್ತಿ ಆವು. Thank you for watching. Helpful ಒಂದೇನು ಹೆಲ್ಪ್ಫುಲ್ ಅಂಡ್ ಹೆಲ್ಪ್ಫುಲ್ ಇಷ್ಟ ಆಯ್ತು ಬುಡ್ಲಿ ಡಿಸ್ಲೈಕ್ ಮಲ್ಪಿ ಇಷ್ಟ ಲೈಕ್ ಮಲ್ಪಿ. Bye bye, see you in next video. ಇದೊರ್ತು ಪಂಡ ನಮ್ಮ ಇಲ್ಲಲ್ಪ ಹೊಡ್ದು ಇಡೀ ಮಂಜಾರ್ ಬಳಕೆ ಪಂಡ ನಂದಳಿಕೆ ದ್ವಾರ ಮುಟ್ಟ ಮುಟ್ಟ ಆಂಡ್ ಇಡೆ ಮುಟ್ಟ ಒಂಜಿ 30+ ಪಾರ್ದೆ ಏನ ಉಂದೆ ಉಂದು ನನೊಂಜಿ 5 ವರ್ಷ ಪುರ್ದು ಮರ ಆಂಡ ಅಂದಕ್ಕೆ ಮೈನ್ ರೀಸನ್ ಯಾನೇ ಅಪ್ಪೆ ಅವು ಒಂಜಿ ಹ್ಯಾಪಿನೆಸ್ ಆಪುಣೆಜ್ಜ ಗೊತ್ತಿಜ್ಜಿ ಅವು ಆಪುಣೆಜ್ಜ ನೆಕ್ಸ್ಟ್ ನಿಗುಲ್ಲ ಮಲ್ಪುವರಂದು ಎಂದೆ ಟ್ರೈ ಮಲ್ಪಲಿ.